Good morning, Materegla. Welcome back to the channel Shetty'sThinkPiece. Enchillar Nigalpura. Materla kushi kushi yaad saukiyallar pandiyennuve. Pirod mast disturbance undu. Daipanda kideta kelsa nanala nadatonduಂಡು. ಯಾನೆನ್ನ ಮುಲ್ ಚಾತ ಬಟ್ಟಲೊಂದು ಪತ್ತೊಂದು ಕುಲ್ದೆ ನಿಗ್ಲೆ ತೊಜಪಾವ ಇನ್ನಿತ ಸ್ಪೆಷಲ್ ದಾದಂದು ಇನ್ನಿತ ಸ್ಪೆಷಲ್ ಒಂದು ಪುಂಡಿ ಕೋಡೆ ನಿಗ್ಲೆಗ್ ರಾತ್ರಿಗೆ ಅನ್ನ ತೊಜಪದಿತ್ತೆ ಅಮ್ಮ ಬೇಯರ ದಿದಿತ್ಯಾರ ಒಂದು ಕೋರಿದ ಗಸಿ ಎನ್ನ ಚಾ ಬೊಕೊಂದು ಎಕ್ಸ್ಟ್ರಾ ಬಿಸ್ಕೆಟ್ ಒಂಚೂರು ತೀಪೆ ತಿಂಡದನ ಮನಸ್ಸ ನಂಚದೊಂದು ಏನ ಮಿಲ್ಕ್ ಬಿಸ್ಕೆಟ್ಗೆನ ತೂಕ ದುಮ್ಮಿ ಇಷ್ಟ ಒಂದಿತ್ತು ಬಟ್ ಇತ್ತೆ ನೆತ್ತ ಟೇಸ್ಟ್ ಒಂಚೂರು ಚೇಂಜ್ ಆತ ಸೊ ಈತ ಬಗ್ಗೆ ಉಂಡು ಬೊಕ ಒಂದು ಒಂಚೂರು ಯುನೀಕ್ ಉಂಡತೆ ಚೊಂಬು ಯಾಂದುಂಬು ಕಾಲೇಜ್ ಬೊಕ ಸ್ಕೂಲು ಪೂರ ಪೋನ ಏನಾಡು ಇಂಚಿತ್ತಿನೇ ಚೊಂಬು ಚಾ ಬೊಕ ಪೇರು ಮೀನಿದಲ್ಲ ಪರ್ರೆತ್ತಂಡ ಕ್ಯೂಟ್ ಉಂಡತೆ ಕಿನ್ಯ ಚೊಂಬು ಮೂಲ ಇತ್ತುಂಡು ಥ್ಯಾಂಗ್ ಗಾಡ್ ದೊಡ್ಡನೆಲ್ಲ ಲಂಚದ ನೆಟ್ಟಿತ್ತೆ ಚಾ ಕನತೆ ಅನ್ನು ಪರ್ರೆಗೋಸ್ಕರ ಇನಿ ಬಯ್ಯಾಗ ಸ್ನ್ಯಾಕ್ಗೋಸ್ಕರ ಚಾತ ಬಾಯಿಗೆ ನಾನು ಗೋಳಿಬಜೆ ಮಲ್ಪನ ಪ್ಲ್ಯಾನಿಂಗ್ ಮಲ್ದೆ ಒಂದು ಮಧ್ಯಾಹ್ನಗೆ ಯಾನು ಹಿಟ್ಟನ್ನು ಕಲ್ಲ ತೊಂದುಲ್ಲೈತೆ ತುಳ್ಳಿ ಮೂಲ 4 ಕಪ್ ದಾತು ಮೈದಾದೆ ತೊಂಡೆ ಎಂಕಲ್ನ ಇಲ್ಲಾಡ 5 ಜನ ಉಳ್ಳೇರು ಸೊ ಐತ ಅದಕ್ಕೆ ಯಾನು ಮೈದಾದೆ ತೊಂಡೆ ಐಕ್ ಒಂಚೂರು ಟೇಸ್ಟ್ಗೆ ಉಪ್ಪುನ ಆ್ಯಡ್ ಮಲ್ತೆ ಲಾಯ್ಕ್ ಹಿಡಿತೆ ಮಿಕ್ಸ್ ಮಲ್ತದವೇನು ಒಂಚೂರು ಸಕ್ಕರೆ ಆ್ಯಡ್ ಮಲ್ತೆ ಒಂಜರ ಚಮಚದಾತು ಸಕ್ಕರೆ ಆ್ಯಡ್ ಮಲ್ತದ್ದು ಬೊಕ್ಕ ಜೀರಿಗೆ ಆ್ಯಡ್ ಮಲ್ತೆ ಬೊಕ್ಕ ತುಳ್ಳಿ ಕಾಯಿ ಮುಂಚೆ ಆ್ಯಡ್ ಮಲ್ಪೊಲಿ ನಿಗ್ಲೇಕ್ ಖಾರ ಬೋಡಾಂಡ ಖಾರದ ಮುಂಚೆ ಆ್ಯಡ್ ಮಲ್ಪೊಲಿ ಒಂದೆರಡು ಒಂಚೂರು ಕಮ್ಮಿ ಖಾರ ಉಂಡು ಒಂದು ಮುಂಚೆಡು ಸೊ ಯಾನೊಂದೇನು ಆ್ಯಡ್ ಮಲ್ತೊಂಡೆ ಬೊಕ್ಕ ಕರಿಪತ್ತ ಬೊಕ ನಿಕ್ ಕೊಜಪ್ಪು ಆ್ಯಡ್ ಮಲ್ಪೋಡು ಬಟ್ ಏನಡ ಕೊಜಪ್ಪು ಅವೈಲೇಬಲ್ ಇತ್ತು ಜೈಕ್ 1 ಗ್ಲಾಸ್ ದಾತು ಪುಲಿ ಅಲೆ ಇತ್ತನು ಅವೇನು ಯಾನು ನಿಕ್ ಮಿಕ್ಸ್ ಮಲ್ತೆ ಒಂದೇನು ನಮಕ್ ಎಡ್ಡೆಡು ಪೂರಾ ಜೋ ಕಾಯಿ ಮುಂಚಿ ಬೇವರದ ಇರೆ ಪೂರವೇ ನಮಕ್ ಮಿಕ್ಸ್ ಮಲ್ಪೊಡಾಪುಂಡು ಉಪ್ಪು ಸಕ್ಕರೆ ಪೂರ ಸೊ ಲಾಯ್ಕಡವೇನು ಪೂಜೆಂಕೊಂದುಲ್ಲೆ ಇತ್ತೆ ಯಾನು ಬೊಕ್ಕ ನೆಕ್ ಒಂತೆ ಯಾನು ಶುಂಠಿ ಪಾಡೊಂದುಲ್ಲೆ ನಿಗುಲು ಶುಂಠಿನ ಕೀಸದ್ಲ ಪಾಡೊಲಿ ಯಾನ್ ಮುಲ್ ಕಟ್ ಮಲ್ತು ಪಾಡೊಂದುಲ್ಲೆ ಬೊಕ್ಕ ಬೇಕಿಂಗ್ ಸೋಡಾ ಪಾಡೊಲಿ ಬೇಕಿಂಗ್ ಸೋಡಾ ಇಜ್ಜಿಡ ಈನೋ ಇತ್ತಂಡು ಅವೇನು ಆ್ಯಡ್ ಮಲ್ಪೊಲಿ ಏನಡ ಬೇಕಿಂಗ್ ಸೋಡಾ ಇತ್ತಂಡು ಐಕೆ ಯಾನು ಅವೇನೇ ಪಾಡಿಯೆ ನಂತುಲ್ಲೆ ಒಂಜಿ ಕನ್ಸಿಸ್ಟೆನ್ಸಿ ಬರೋಡು ಅದನ್ನೆಟ ಒಂದೇನು ಈಗಲೇ ನೀರು ಪಾಡ್ದು ಮಿಕ್ಸ್ ಮಲ್ತೊಂದೆ ಪೊಡಾಪುಂಡು ಎಡ್ಡೆಡು ಪೂರ ಅವು ಉಂಡತೆ ಕಲಡೋಡು ಪೂರ ಜೋ ನಿಗುಲು ಆಟ ಉಂಡತೆ ತುಲೆ ಇಂಚ ಆವಡು ಇತ್ತೆ ಈ ಒಂದೇನು ಒಂತೆ ಪೊರ್ತು ಮುಟ್ಟ ಯಾನು ಬಾಯಿ ಮುಚ್ಚಳ ದೀದು ಉರ್ಗರೆ ದೀಪೆ 2 ಗಂಟೆ ಮುಟ್ಟ ದೀದಿತ್ತೆ ಯಾನು ಗೋಳಿ ಬಜೆತ ಆಟೋನಿ ಯಾನು ಕಲತದು ದೀತೆ ಅಂಚದು ಪಿದೆ ಒಂಚೂರು ಒಂತೆ ಕುಲ್ಲುಗ ಬಂದು ಬತ್ತದ ತುಲೆ ಒಂದು ಕೋರಿನ ಪಿದೆ ಕಟ್ಟದಿತ್ತೇರು ಒಂದು ಬೂತೋಗಿ ಬಿಡ್ತಿನ ಕೋರಿ ಎಲ್ಲೆಂಚಿ ತಂಬಿಲದಾಗ ಒಂದೇನು ಅವ್ಲು ಕೊರ್ಪೇರು ಅದನ್ನೆಟ ನಮಕ್ ಉಂದೆಕ್ ದಾಲ ಅನ್ನೆ ಮಲ್ಪರೆ ಇಜ್ಜಿ ಒಂದು ದೇವರನ ಪುದರಡು ಬುಡ್ತಿನ ಒಂದು ಮಸ್ತ್ ಜನ ಮಲ್ಪೇರು ಇಂಚ ಬೂತೋ ಬುಡ್ತಿನ ಕೋರಿ ಪನ್ಪೇರು ಅದು ಪನ್ಪೇರು ಉಸುಲಿ ಬಾಜಿ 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 ಕಲ್ಲದ ಬಾಜಿ ಕಲ್ಲುಗೆತ್ತಲ ಬಾಜಿ ಪಕ್ಕೈತಿ ಬೆಪ್ಪರ ತಾರ್ ತೂಕ ಲಕ್ಕರೆ ಬುಡ್ಗೆ ಬಕ್ಕ ಮಾಡು ಹೋಗ್ತೀನಿ ಕೈ ಗಾಟಿ ನಿನ್ನ ಕೈ ಗಾಟಿ ಇಟ್ಟಿನಾಕ ಮಾಡು ಇಂಚೇನೇತ ಮಾಡುಲ್ಲ ಚೇಳು ಪುರಪ್ಪಾವೆ ತೂಲೆ ಕೈ ಬಡುವ ಮೊರಣಿ ಇಂಚು ಬೈದನ್ ರಡ್ಡಿ ಇಲ್ಲದಲ್ಲ ಇಲ್ಲದ ಪಿರೋಡು ಕಿದೆ ಕಟ್ಟೊಂದುಲ್ಲೆರ್ತೆ ಪೊಸ ತೆಂಕ್ಲೆಗ್ ಒಂಜಿ ಬರಿತ ಕೋನೆ ಫ್ರೀ ಇತ್ತಂಡು ಅಲ್ಪ ತುಲೆ ಇಂಚ ದಿಕ್ಕೆಲ್ಲ ಲಾಯ್ಕಡ್ ಕಟ್ಟದೇರು ಬೊಕ್ಕ ಒಂದು ಒಂಜಿ ಕಡಪದಲ್ಕ ಇತ್ತನು ಅವೇನು ನಮಗುಲು ಯೂಸ್ ಮಲ್ತೊಂಡೇರು ದೆಪಂಡ ಅದಲ್ಲ ಫಂಕ್ಷನ್ ಇತ್ತು ಮಲ್ಲ ಮಲ್ಲ ನಮ್ಮ ಕುಲಾಯ್ಡ್ ಜಾಗ ಯಾವ ಜೊತೆ ಅಟಿಲ್ ಪುರ ಮಲ್ಪರೆ ಇನ್ ಕೇಸ್ ಅಂಚದಲ್ಲ ಮಲ್ಲ ಫಂಕ್ಷನ್ ಅರೇಂಜ್ಮೆಂಟ್ ಇತ್ತಂಡ ಪಿದೆಡ್ಲ ನಮಕ್ ಅಟಿಲ್ ಮಲ್ಪೊಲಿ ಅವು ಒಂಜಿ ಉಂದೆಟ್ಟು ನಗುಲು ಮಲ್ತೇರು ಬೊಕ ತುಲೆಕಿದೆ ಪೂರ ಆಂಡ್ ಮಾಡು ಪೂರ ಸೆಟ್ ಮಲ್ತು ದಿಯೇರು ಪೂರ ಕಂಪ್ಲೀಟ್ ಅವನ್ ಬತ್ತನು ಆಲ್ಮೋಸ್ಟ್ ಖಾಲಿ ಫ್ಲೋರಿಂಗ್ದ ಕೆಲಸ ಬಾಕಿ ಉಂಡು ಐಕ್ಲೆತ್ತೆ ತುಲೆ ನೆಟ್ಟೆ ಪೂರ ಸಿಮೆಂಟ್ದ ಒಂದು ಮಲ್ತೊಂದುಲ್ಲೇರು ನೆಲ ಒಂದು ತುಲೆ ಕಿಚನ್ದ ಇಂಚಿ ಸೈಡ್ ಸ್ಟೋರ್ ರೂಮು ನಮಕ್ ನನ್ನ ನೆಟೆಡ್ದೆ ಡೈರೆಕ್ಟ್ಲಿ ಬರ್ಪಿನಲ್ಕ ನೆಟಂಚು ಬಾಕಿಲ್ ಕುಲ್ಲವರೆಗೆ ನೆಟದೊಂದು ಕಂಡಿ ಇತ್ತಂಡು ಸೊ ಈಸಿಲಿ ನಮಕ್ ಕಿದೆಕ್ ಬರೋಲಿ ನೆಟಂಜಿ ದುಂಬು ಬಾರಿ ಮಲ್ಲ ಮದ್ರಂಗಿದ್ದ ಮರ ಇತ್ತಂಡು ಇತ್ತೆ ಒಂದು ಕಡ್ದೇರು ಅಣ್ಣಲ್ ನೆಟ್ಟು ಚುಚ್ಚೂರು ಮದ್ರಂಗಿ ತಪ್ಪ ಆತಂತಲ್ಲ ನಾನು ಹೊರ ಯೂಸ್ ಮಾಡಿದೆ ನಿಕ್ ಮಂಡೆ ಪಾಡ್ರೆ ಲಾಯ್ಕ್ ಕಲರ್ ಬರ್ತದೆ ಬೊಕ ತಂಪುಲ ಈ ಸರ್ತಿ ನಾನು ಪಾಡ್ದೆ ಜಿ ಮದ್ರಂಗಿದ ಕಡೆದು ತೂವಡ ಅಂಡ ಈ ಸರ್ತಿ ಪಾಡೋಡು ಎಡ್ಡೆ ಕೊಡ್ಡಿದನು
ಬೊಕ ನೀರುಡೊಂಜಿ ಕೊರಂಗು ಸೈದ್ ಉಂಟು ಬೊಲ್ದು ಬೊಲ್ದು ತೋಜೊಂದುಂಡತೆ ಅಲ್ಪ ಕೊರಂಗು ಪೂರ ರಾಶಿ ಆದಿತ್ತನ್ಗೆ ನೆಟೆ ಕೋಡೆನ ಮೊರಣ್ಣಿ ಆಪನ ನೀರ್ಲ ಆಜಿದ ನನ್ನ ಮಲ್ಲೇಜಿ ನನ್ನ ಬರ್ಸ ಫುಲ್ ಆಪುಂಡು ನನ್ನ ನೆಟ್ ಅಮ್ಮ ಒಲ್ಪೋಯರ್ ನಾಡೊಂದು ಪೋಯಿ ಅಮ್ಮನ ಒಂದು ನೆಟೆ ಕುಲ್ಲ ಒಂದು ಕುಂಟರ್ದಾರೆ ನೆಟೆ ಅಂದರೆ ನೀರು ಪೂರ ಆಜಿದ ನರಕ್ಕ ಬೋತು ನಾನು ಅವರ ನೀರು ಬರ್ಸ ಬತ್ತುಂಡ ಫುಲ್ ಆಪುಂಡು ನೀರು ನೆಟ್ ಬರ್ಸ ತೋಜುಂಡು ಇನಿ ಉಂಡು ತೋಜುಂಡು ಬರ್ಸ ಅಮ್ಮ ಉಳ್ಳುಲ್ಲೇರು ಬೊರಿಯರ್ ಎಟನೆ ಮಲ್ತೊಂದುಲ್ಲೇರು ಪೆತ್ತಲೇನು ಪೂರ ಎತ್ತೊಂಬರೊಂದುಲ್ಲೇರು ಅಲ್ಲ ಕೊರಂಗು ಉಂದೆಕೆ ಕೊರಂಗು ಪನ್ಪಿನ್ ಕ್ರೇನ್ ನೆಕ್ಕುಲು ಪೂರ ಅವು ಎಂಕೆನ್ನುಂಡು ಬೊಟ್ಟ ಪೋತುಂಡು ಬೆಗಪುಗು ಎಂಗೆನ್ನುಂಡು ಅವು ಕೊರಂಗು ನೀರುಗು ಜೈದಿನ ತೋಜುಂಡು ಮೀನು ತಿನ್ನರೆಗೋಸ್ಕರ ಕಾರ್ತಿಕೊಂಡಾಂಡು ಅದು ಏರೆ ಗೊತ್ತು ಎಂಚಿನ ದಾದಂದು ಸೈದು ನಲ್ಪ ಮೋಡ ಆತಿಂತುಲೆ ಆತೇ ಸೈಡ್ ಪೂರ ಐತೆ ಗಾಳಿಗೆ ಇಂಚಿಂಚಿಂಚಿಂಚು ಬರ್ಕೊಂಡು ನಾನು ಗೋಳಿಬಜೆದ ಹಿಟ್ಟನ್ನು ಲವ್ಲಿತ್ತೆ ದೀತೆ ಒಂಚೂರು ಉರ್ಗರ ಪಂಡು ನಾಲರ ಆಂಡು ಆಯ್ತು 1.5 ಗಂಟೆ ದೀತೆ ತೂಕೈತೆ ಆಯ್ತಾ ಸ್ಟೇಟಸ್ ದಾದಂದು ಒಕ್ಕ ಕೊಡೆದ ವೀಡಿಯೋನ ಅಪ್ಲೋಡಿಗೆ ಪಾಡ್ದೈತೆ ಅಪ್ಲೋಡ್ ಆವೊಂದುಂಡು ಮುಳು ಮಸ್ತ್ ಸ್ಲೋ ನೆಟ್ವರ್ಕ್ ಪೂರ ತಿಕ್ಕು ಜೊತೆ ಅಂಚ ಭಾರಿ ಬಂಗ ಆಪುಂಡು ಅವಲಾಂಡ ಗುಜರಾತ್ ನನ್ನ ವೈಫೈ ಆಯ್ತಾನ ರಪ್ಪ ಒಂದಿತ್ತಾನು ಸ್ವಲ್ಪ ಡೇಟೆಲ್ಲ ಮಸ್ತ್ ಒಯ್ಪುಂಡು ಬೊಕ್ಕ ಅದಲ್ಲ ಎಂಟರ್ಟೈನ್ಮೆಂಟ್ಗೋಸ್ಕರ ಮೂವೀಸ್ ಪೂರ ಬೇತೆ ವೀಡಿಯೋಸ್ ತೂಪಿನಲ್ಲಿ ಕಲಿಜ್ಜೆ ಇಂಕ ಅಪ್ಲೋಡ್ ಆರೆ ಮಸ್ತ್ ಟೈಮ್ ತಾಗೊಂಡು ಇತ್ತೆ ಆವೊಂದುಂಡು ತೂಕೈತೆ 5 ಗಂಟೆದೊಲೆ ಆವು ಬುಲ್ತೊಂದು ಬತ್ತಾನು ಬೇತೆನೆ ಟೈಪ್ ಉಂಡು ಮೂಜಿ ಕಲರ್ ಉಂಡು ಐತ ಮೇಟ್ ಗ್ರೇ ಕಲರ್ದ ಐತ ರೆಕ್ಕೆ ವೈಟ್ ಕಲರ್ ಒಂಜಿ ಲೈನ್ ಉಂಡು ಬೊಕ್ಕ ಕಪ್ಪು ಇಲ್ಲ ಪೋಂಡು ಕಪ್ಪು ಕಲರ್ ಐತ ಕಂಟೆಲಡ್ ಬೊಕ್ಕ ಐತ ಉಂದು ಕೊಟ್ಟು ರೆಡ್ ಕಲರ್ದ 4 ಕಲರ್ ಒಟ್ಟು ಕೂಡ ರೌಂಡ್ ಬತ್ತನಲ್ಪ ಮಿಸ್ಟರ್ ಕೊರಂಗುನ ಫೆದರ್ ತಾಲ್ದಣ್ಣು ಐಕುಲು ಪೆತ್ತಲೆಂತುಂಡ ಬಲ್ಪುಜ ಪೆತ್ತಲ ಅನ್ನೆ ಮಲ್ಪುಜತೆ ಐಕೈತ ಪೆತ್ತದ ಬರೀಟೆ ಐತ ಮೇಟ್ ಪೂರ ನೆತ್ತ ಮೇಟ್ ಪೂರ ಇಂಚ ಪೂರ ಪುಣತ ನುಂಗು ಪೂರ ಅವೆನ್ ಗೆತ್ತು ತಿನ್ಪುಂಡು ತುಲೆ ಅಲ್ಪಲ್ಲುಂಡು ಪೆತ್ತದ ಬರೀಟೆ ಪುಂಡು ಕೊರಂಗುಲು ಪೂರ ದಾದ ದಾದ ಮೆನಿಕ್ಕ ದಾದ ಬೋಡು ದಾದ ದಾದ ಏನ ಕಿಚಿಲ್ ಮಲ್ಪಡ ನೀಕ ಕಿಚಿಲ್ ಪಾಡೋಡ ಇಂಬೆ ಗುಂಡುಗೆ ಬರ್ಸ ಬರ್ಪಿನ ಅಂದಾಜಿ ಓ ಪೂರ ಕತ್ತಲೆ ಪಾಡಿಂತುಲೆ ದೂರ ಪೋಪೆನ್ನಿಗಳು ಒಂದು ಕೋರಿ ನುಲೆ ಪಾಡ್ರಜ್ಜ ಕೋರಿ ಬುಲ್ತೊಂದುಂಡಮ್ಮ ಇನ್ನಿಲ್ಲ ಬೂರು ನಾನು ಕೆಲವು ಬೊಂಡಲು ಭಾರಿ ಪೊರ್ಲುದ ಬರ್ಸ ತಂಪಾಣತೆ ಸಂಜೆ ಅಣ್ಣ ತಂಪಾಯ್ತ ಒಂಚೂರು ಜಾಸ್ತಿ ಪೊರ್ತೆ ದೀಯತೆ ಅಂಚದ ಪೂರ ಸೈಡ್ ಅಂಟದು ಪೋತುಂಡು ಒಂದೇನು ಎಣ್ಣೆಡು ಬುಡ್ಕ ಒಂಜಂಜೆ ಮುಲಿಯನಿತ್ತೆ ಎಣ್ಣೆನು ಬೆಚ್ಚ ಹೊರೆದೀತೆ ಬೊಕ ಇಟ್ಟು ಕಪ್ಪು ಕಪ್ಪು ತೋಜೊಂದುಂಡತೆ ಅವು ದಾಲತ್ ಅವು ಸೆಂಡಿಗೆ ಅಮ್ಮ ಪೂರ ಕಾಯೊಂದಿತ್ತೇರು ಐತನಿ ಪೂರ ತುಂಡು ತುಂಡು ಬೋಡ್ದಿನಿ ಅವು ಕರಂಚಿದು ಪೋತೀನಿ ಸೊ ಯಾನ್ ಸೇಮ್ ಆಯಿಲ್ನ ಯೂಸ್ ಮಾಡ್ತಂದುಲ್ಲೆ ಎಣ್ಣೆ ಸಮ ಕಾಯೋಡು ಮುಲ್ಪ ತುಲೆ ಇತ್ತೆ
ರಡ್ಡು ಗಂಟೆನೆ ಬೊಕ್ಕ ನೆತ್ತ ಇಂಚಾತನ್ ಟೆಕ್ಸ್ಚರ್ ಮೆದುವಡತ ಬಂದದ. ಅವು ಜಾಸ್ತಿ ನೀರಾಂಡಲ ಎಣ್ಣೆಡು ಬುಡ್ರೆ ಬಂಗ ಆಪುಂಡು. ಬೊಕ್ಕ ಮೆದುವಡನು ಬುಡ್ನಗ ಕೈನ್ ನೀರುಡು ಮುರ್ಕಾದೆ ಬುಡೋಡು ಆಪುಂಡು. ಇಜಿನ ಒಂದು ಕೈಕ್ ಅಂಟುಂಡು ಅಂಚಾದ್ ತಲೆ ನೀರು ನಿಗುಲು ಒಂಚೂರು ಮುಟ್ಟಿಯಡ್ಡ ಆ ತಂಟುಜಿ ಎಡ್ಡೆಡ್ ನಿಗ್ಲೆಗ್ ಐತ ಶೇಪ್ ಮಲ್ತದು ಎಣ್ಣೆಡು ಬುಡ್ರೆ ಆಪುಂಡು. ತೂಲೆ ಮೂಲಿತ್ತೆ ಎಣ್ಣೆ ಕಾಯ್ದನಿ ಅನ್ನೆಟೈತೆ ಗೋಳಿಬಜೆ ಎಣ್ಣೆಡು ಬುಡೊಂದುಲ್ಲೆ ಮೀಡಿಯಮ್ ಫ್ಲೇಮ್ಡ್ ದೀತೆ, ಜಾಸ್ತಿ ಫಾಸ್ಟ್ ಎಲ್ಲ ದೀತುಜಿ ಬೊಕ ಕಮ್ಮಿಲ ದೀತುಜಿ ಉರಿನ್. ತುಳಿ ಎಂಚ ಪುಗ್ಗೊಂದುಂಡು ಗೋಳಿಬಜೆ ನಮ ಬೇಕಿಂಗ್ ಸೋಡಾ ಪಾಡ್ದದ ಎಂಚದ ಪುಗ್ಗುಂಡು. ಬೊಕ ಎಡ್ಡೆಡು ಅವಿನ ಬೇಯ್ಪವನ್ನು ಮಸ್ತ್ ಇಂಪಾರ್ಟೆಂಟ್. ಇಜ್ಜಿಂಡ ಮಧ್ಯಡು ಅವು ಕಚ್ಚ ಒರಿಯುಂಡು ಅವು ಬೇಯ್ತುಪ್ಪುಜಿ ಐತ ಉಲಾಯಿಡ್ ಅಂಚಾದ್ ನಮ ಸಮ ಅವೇನು ಮೀಡಿಯಮ್ ಫ್ಲೇಮ್ಡ್ ದೀದ್ ಲಾಯ್ಕಡ್ ಗೋಲ್ಡನ್ ಫ್ರೈ ಆಯ್ನ ಮುಟ ಕಾಯ ಒಂದಿಪ್ಪೋಡು. ಮೂಲು ಗೋಳಿಬಜೆ ಐತೆ ಕಾಯ್ದುಂಡು ದಾಯಪಂಡ ನೆತ್ತ ಐತೆ ಕಲರ್ಲ ಚೇಂಜ್ ಆತುಂಡು ಲಾಯ್ಕ್ ಗೋಲ್ಡನ್ ಕಲರ್ ಬೈತುಂಡು ನೆತ್ತ. ಅಂಚಾದ್ ಇತ್ತೆ ಒಂದಿನ ಯಾನ್ ಒಂಜಿ ಬಟ್ಟಲಡು ಪೇಪರ್ದ ಮಿತ್ತ್ ಪಾಡೋನು ಐತೆ ಎಣ್ಣೆ ಏತ್ಲೆತ್ತನ ಒಯ್ತೊನ್ನಡು ಬಂದು. ಸೊ ಇತ್ತೆ ಒಂಜೆಂಚೆನೆ ನಮ ಗೆಪ್ಪುಗ. ಇನಿ ಬರ್ಸಲ ಬೋರ್ದಿತ್ತನ ಅಂಚಾದೊಂದು ಸ್ನ್ಯಾಕ್ ಪರ್ಫೆಕ್ಟ್ ಆದಿತ್ತಂಡು ಬರ್ಸದೊಟ್ಟುಗು ಚಲಿ ಚಲಿಯಾನಗ ಬೆಚ್ಚ ಬೆಚ್ಚ ಗೋಳಿಬಜೆ ತಿನ್ರೆಗ್ ಮಸ್ತ್ ಲಾಯ್ಕ್ ಆದ್ ಬತ್ತಿತ್ತಂತಲೆ ಒಂದು ಬೆಚ್ಚ ಬೆಚ್ಚ ಇತ್ತಂಡು ಸಾಫ್ಟ್ ಆದಿತ್ತಂಡು ಮಸ್ತ್ ಇಷ್ಟ ಮಲ್ತೆರ್ ಮಾತೆಲ್ಲ. ತೂಲೆ ಮಾತೆರ್ನಲ ರಿವ್ಯೂಸ್ನ್ಲ ಏನಿತ್ತೆ ಮೂಲು ರೆಕಾರ್ಡ್ ಮಲ್ತ್ ಪಾಡೊಂದುಲ್ಲೆ ತೂಲೆ ಮಾತೆರ್ಲ. ಗುಲಾಬಕ್ಕ ಗೋಳಿಬಜೆ ಒಂದು ಹೊರನೆದ ಎಗ್ ಹೊಸರ ಹೆಚ್ಚಾಯ್ನ ಎಕ್ಕಲ್ ನಿಂಚ ಬೇತೇನೆ ತುಣಿತ ಹೊರನೆ ಕ್ಯಾಮರಾದ ದೊಡ್ಡ ದೊಡ್ಡ ತೇಳ್ತಂದಲ್ಲಿ ತೇಳ್ತಂಡೆ ಎಡ್ಡೆಗೆ ಅವು ಮುಂಚಿ ಮೊರಣಿ ಕಂದರತ್ತ ಪಳ್ಳಿ ಹಿಡ್ದು ಮಲ್ಲ ಮಲ್ಲ ಅವು ಕಾರಲ್ಲಿ ದೊಡ್ಡ ಬಾಯ್ದಲ್ಲ ತಿಕ್ಕೊಂದುಂಡೆ ಬಾಯಿಗ್ ಒಂಚಂತೆ ಮುಂಚೆ ತಿಕ್ಕು ಏನೇನು ಅವು ಏನು ಒಂದು ಬಂಗಾರ ಎಂಕ ನನ್ನ ಒಂದು ಮಲ್ಪರೆಂಡು ಏನ ಜಾಮೂನ್ ಜಾಮೂನ್ ಬೊಕ್ಕ ಬನ್ಸ್ ಇಂಚೆನೆ ಅಲ್ಲ ಇಂಚಿತ್ತು ನಾನೇ ನೆಟ್ ಇಂಚಿತ್ತು ನಾನೇ ಮಲ್ಲ ಬರ್ಕೊಂಡಾತ ತೀಪದ ಕಪ್ ಕಪ್ಪು ಜಾಮೂನ್ ಈತ್ನಲ್ಲ ಕಪ್ ಕಪ್ ಬರ್ಕೊಂಡು ಇರ ಗೊತ್ತು ನಮ್ಮಮ್ಮ ಬನ್ಸ್ಲ ಮಲ್ಪರೆಂಡು ಅವು ಪಂಡದಾದ ತೂಕಂಚ ಅಂಗಿ ಬಾರಿ ಬದಲಾಯ್ತು ಕೊಟ್ಟೊಟ್ಟಿಲ್ಲ ಚೂರು ಬನ್ನಿ ಬನ್ನಿ ಒಂಜಿ ಕಪ್ಪು ಯಾವನು ಉದ್ದು ಅರ್ಧ ಕಪ್ಪು ಅರಿ ಅತ್ರ ಒಂಜಿ ಕಪ್ಪು ಅರಿ ಒಂಜಿ ಕಪ್ಪು ಉದ್ದು ಬುದ್ಲಾದ ಒಟ್ಟು ಕಡೆನು ದೋಸೆ ಕಡೆನ ಬುಡ್ಪಿನ ಮೈದಾ ಗೀದ ಮತ್ತೆ ಪಾಡ್ದು ಉಂಟು ಮಾಡ್ತದೆ ಮೈದಾ ಪಾಡ್ದು ಗಟ್ಟಿ ಮಾಡ್ತದೆ ಚಪಾತಿ ತಲ್ಕ ನಮ್ಮ ಅಂಬಾಡಿ ಉಡ್ಪ ಉಂದೆಂಚ ಬಿಡ್ತು ಅಂಚೆ ರೌಂಡ್ ಬರೋದು ಶೇಪ್ ಬರೋದು ಅಂತ ಗಟ್ಟಿ ಹಾಕದು ಬಿಡೋಡು ಅಂಚ ಉಪ್ಪು ಗಿಪ್ಪು ಹಾಡ್ದು ಬಿಡೋಡು ಖಾರ ಆಯ್ತು ಅಂತ ಮತ್ತೆ ಮಾಡಲ್ಲ ಹಾಕೋದು ಇದಿಲ್ಲ ಕೊಂಚ ಸಕ್ಕರೆ ಯಾನು ಗೋಳಿಬಜೆ ತೊಟ್ಟೋಗು ಚಾಲ ಮಲ್ತೆ ಚಟ್ನಿ ಮಲ್ದುಜ ಇಂಚನೆ ತಿನ್ರೆ ಲಾಯ್ಕ್ ಹಾಕೊಂಡು ಬಂದು. ಸೊ ನೆಕ್ಸ್ಟ್ ಟೈಮ್ ಮಿನಿ ತೂಕ ಚಟ್ನಿ ಜನ ಸಾಂಬಾರ್ ಅದೆಲ್ಲ ಬೋಡಾಡ್ನ ಮಲ್ಪೊಲಿ.